Hi friends, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತೆರ್ಲ ಯಾನಿನಿ ಕೆಲವೊಂಜಿ ನಿಕ್ಲೆಗ್ ಅಟಿಲ್ ದಕ್ಕೊನೆಡ್ ಯೂಸ್ ಆಪಿನಂಚಿನ ಟಿಪ್ಸ್ನ್ ಪಾತೊಂದು ಬೈದೆ. ಉಂದೆನ್ ಟ್ರೈ ಮಲ್ಪಲೆ ನಿಕ್ಲೆಗ್ಲ ಖುಷಿ ಆಪುಂಡು. ಅಂಚೆನೆ ಉಂದೆನ್ ಪೂರ ತೂದು ಪೊಕ್ಕಡೆ ಕುಲ್ಲೊಚ್ಚಿ ಕಮೆಂಟ್ಸ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ, ಎಂಕ್ ಸಪೋರ್ಟ್ ಮಲ್ಪಲೆ. ಎನ್ನ ಚಾನಲ್ ಪೊಸ ತುಪ್ಪಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಚಾನಲ್ ತೂಲೆ. ಈ ಟಿಪ್ಸ್ ಪೂರೆರೆಗ್ಲ ಗೊತ್ತುಪ್ಪು, ಕೆಲವರೆಗೂ ಗೊತ್ತುಪ್ಪಂದೆ ಉಪ್ಪು ಅಂಚಾದಿ ಅಂತುಪ್ಪ ಒಂದುಲ್ಲ. ಉಂದೆನ್ನ ನಿಕಲ್ ಟ್ರೈ ಮಲ್ತೂಲೆ ಅಂಚಾಂಡೈತೆ ಟಿಪ್ಸನ್ ಪೂರ ತೂಕಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ಪನ್ ತೂಕಬಲೆ. ಮಾತೇರ್ನೆ ಇಲ್ಲಡ್ಲ ಬಟಾಟೆ ಕನಪರು ಕಂತದು ಫ್ರಿಜ್ದುಲೈ ದೀಪರು ಅಂಚದಿ ಒಚ್ಚಿ ಅಂಚದಿಂಡ ಬೇಗ ಮುಂಗೆ ಬರ್ಪುಂಡು. ಇಜ್ಜಿಂಡ ನಿಕಲು ಇಂಚಿ ಪ್ಲೇಟ್ ಇಜ್ಜಿಂಡ ಗೋಣಿದ ಮಿತ್ತು ಪೂರ ಪಾಡ್ದಿ ಒಲಿ ಆಂಡಲ ಕೆಲವೊಂದು ಸಾರಿ ಮುಂಗೆ ಬರ್ಪುಂಡು. ಐಕೊಂಜಿ ಟಿಪ್ಸ್ ಪನ್ಪೇನ ತುಲೆ ಬೊಳ್ಳುಳ್ಳಿನ ಐತ ನಡುಟು ದೀಲೆ, ಪ್ಲೇಟ್ದ ನಡುಟು ಪಂಡ ಬಟಾಟೆದ ನಡುಟು ಪೂರ ದೀಲೆ. ಅಪಗ ಮುಂಗೆನೆ ಬರ್ಪುಜಿ, ಏತ್ ಸಮಯ ಎಲ್ಲ ಒಂದು ಅಂಚೆನೆ ಉಪ್ಪುಂಡು. ಉಂದೇನು ಬೋಡಾನ ನಿಕಲ್ ಮಲ್ತೂಲೆ, ನಿಕ್ಲೆ ಗೊತ್ತಾಪುಂಡು, ನಿಕ್ಲೆಗ್ ಒಂದು ಇಷ್ಟಲ್ಲ ಆಪುಂಡು. ಬಟಾಟೆ ಪೂರ ಮುಂಗೆ ಬತ್ತಂಡ ಐತ ಟೇಸ್ಟ್ ಪೂರ ಪೋಪುಂಡು. ಐಕ್ ಮುಂಗೆ ಬರಂದಿಲೆಕ ಇಂಚ ಮಲ್ತೂಲೆ, ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಒರ ಟ್ರೈ ಮಲ್ಪಲೆ. ರಡ್ನೆತ ಟಿಪ್ ತೂಕಬಲೆ. ಮಲ್ಲ ಬಾಜನಗ್ ಈ ಸ್ಟ್ರೈನರ್ ಉಂತುಜಿ, ಐಕೊಂಜಿ ಅನ್ ಟಿಪ್ಸ್ ಪನ್ಪೆ. ತುಲೆ ಅವು ಎಂಚ ದಿಂಡಲ ತಿರ್ತು ಬೂರುಂಡು. ಐಕೊಂಜಿ ಟಿಪ್ಸ್, ಒಂಜಿ ಸ್ಪೂನ್ ಇಚ್ಚಿಂಡ ಫೋರ್ಕ್ ತೆತ್ತೊಂದು ಐತ ಕೊಡಿಕ್ ಪಾಡ್ಲೆ. ಪಾಡ್ದು ನಿಕ್ಲೆಗ್ ದಾದ ಬೋಡು ಅವೇನ ಅವ್ಲು ಸ್ಟ್ರೈನ್ ಮಲ್ಪೊಲಿ. ಅವು ಗಟ್ಟಿಲ ಉಂತುಂಡು, ದಾಲ ಪಂದುಜಿ. ಅಂಚನೆ ಮೂಜಿನೆತ ಟಿಪ್ ತೂಕ. ಮಾತಿರ್ಲ ಸ್ವೀಟ್ಸ್ಗೆ ಈ ಬಾಕ್ಸನ್ನು ಕೊರ್ಪೇರ್ತುಲೆ ಇಂಚ ಪೂರ ಎಂಗಲ್ ಸ್ವೀಟ್ಸ್ ತಿಂದು ದಕ್ಕುವ ಆಯ್ದು ಇಂಚ ಮಲ್ತೂಲೆ ನಿಕ್ಲೆಗ್ ಬೋಡಾಯಿನ ವಸ್ತು ಪೂರ ಕೈ ಕಾಪಗನೆ ತಿಕ್ಕೊಂಡು. ಯಾನ್ ಮೂಲು ಕಾಜಲ್ ಪಿನ್ ಕೆಬಿತ ಬೊಕ ಕೆಲವೊಂಜಿ ವಾಚ್ ಕಾಂಡೆ ಪಿದಡ್ನಾಗ ಅಮಸರಡು ಓಲ್ ದೀಪ ಅಂದ್ ಗೊತ್ತಾಪುಜಿ. ಇಂಚ ದೀಲೆ ನಿಕ್ಲೆಗ್ಲ ಕೈಕ್ ತಿಕ್ಕೊಂಡು ಬೊಕ ಬೇಗ ಪಿದಡ್ರೆಲ್ಲ ರೆಡಿ ಆಯಿರಲ್ಲ ಆಪುಂಡು. ಜಾಸ್ತಿ ಬಟನ್ಸ್ ಪೂರ ಇತ್ತುಂಡ ಐಟ್ ದೀಲೆ ಏಪಾಗಾಂಡಲ ಬೋಡಾಪುಂಡು. ಒಂದಿನ ಮುಂಚಿದ ದಿಂಡ ನೀಟ್ಲ ತೋಜುಂಡು, ಶೋಕ್ಲ ತೋಜುಂಡು, ಬೊಕ ನಿಕ್ಲೆಗ್ ಅರ್ಜೆಂಟ್ಗೆ ತಿಕ್ಕೊಂಡು ಕೈಕ್ ಪೂರ. ಇಂಚ ಮಲ್ತೂಲೆ. ನಿಕ್ಲೆಗ್ ವಾ ಟಿಪ್ಸ್ ಇಷ್ಟ ಅಂಡ್ ಪಂಡದ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಇತ್ತೆ ನಮ್ಮ ನಾಲ್ನೆತ ಟಿಪ್ಸ್ ತೂಕಬಲೆ. ಒಂದು ನ್ಯಾಪ್ಕಿನ್ಸ್ ಇಂಕ್ಲೆಗ್ ಬ್ಯಾಗ್ ಪೂರ ಪಾಡ್ರೆ ಎಡ್ಡೆ ಆಪುಜಿ, ಮಾತಿರ್ಲ ತೂಂಡ ದಾದ ಎನ್ನು ಇರಂದ ಆಪುಂಡು. ಐಕೊಂಜಿ ಟಿಪ್ಸ್ ತೂಲೆ. ಅವೇನು ಇಂಚ ಪ್ಯಾಕ್ ಮಲ್ತದು ಬ್ಯಾಗ್ದೊಲ ಇದಿಲೆ. ಉಂದೇನು ಅಮ್ಮನಕುಲು ಪೂರ ಮಲ್ತದು ಜೋಕ್ಲೆಗ್ ಮಲ್ತ್ ಕೊರೊಲಿ. ಅಂಚೆನೆ ಜೋಕ್ಲೆಗ್ಲ ಒಂದು ತೋಜುಂಡು ಪಂಡದು ಒಂಜಿ ತರ ಆಪುಂಡತೆ. ಐಕು ಇಂಚ ಮಲ್ತೂಲೆ, ಗೊತ್ತೇ ಆಪುಜಿ ನಿಕಲ್ ಬ್ಯಾಗ್ದುಲ ಇದಿಂಡ ಬೋಡನಾಗ ದೆಪ್ಪೊಲಿ. ತೂಲೆ ಯಾನ್ ಎಂಚ ಪ್ಯಾಕ್ ಮಲ್ಪುವೆ, ನಿಕ್ಲೆಗ್ ಎಂಚ ಪ್ಯಾಕ್ ಮಲ್ಪೆರೆ ಬರ್ಪುಂಡು ಅಂಚ ಪ್ಯಾಕ್ ಮಲ್ಪೊಲಿ. ಇಂಚ ಪ್ಯಾಕ್ ಮಲ್ತದು ಬ್ಯಾಗ್ದುಲ ಇದಿಲೆ ಬೋಡಾಪುಂಡು. ಒಂಜಿ ಬ್ಯಾಗ್ದುಲ ಉಪ್ಪೊಡೆ ಒಂದು ಅರ್ಜೆಂಟ್ಗ್ ಬೋಡಾಪುಂಡು. ನಿಕ್ಲೆಗ್ ಈ ಟಿಪ್ಸ್ ಇಷ್ಟ ಅಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚೆನೆ ಮಾತೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಇತ್ತೆ ನಮ್ಮ ಇನ್ನೆತ್ತ ಟಿಪ್ಸ್ ತೂಕ. ಒಂದು ಕೊಪ್ಪಿದ ಕಾಜಿ ಇತ್ತೆ ಜಾಸ್ತಿ ಏರ್ಲ ದೀಪುಜೆರು ಪೊಂಜೋಕುಲ್ ಪೂರ ಅಂಡ ಕೆಲವರು ದೀಪೇರು ಐತ ಡಿಸೈನ್ಸ್ ಕಲರ್ ಪೂರ ತೂದು. ಯಾನ್ ಕೆಲವೊಂದು ಸರಿ ದೀಪ ಅಂಡ ಅಂಗಡಿ ಕನನಕನೆ ಕೆಲವೊಂದು ಸರಿ ಗಟ್ಟಿ ಉಪ್ಪುಜವು ಪಟ ಪಟ ಪನ್ಪುಂಡು. ಐಕೊಂಜಿ ಟಿಪ್ಸ್ ಪನ್ಪೇನ. ಗ್ಯಾಸ್ ಮಿತ್ತು ಒಂಜಿ ಕಾವಲಿ ದೀಲೆ, ಐಟ್ ಈ ಕಾಜಿನ ಪೂರ ದೀಲೆ. ಬೊಕ್ಕ ಗ್ಯಾಸ್ ಪೊತ್ತಾದು ಒಂಚೂರು ಬೆಚ್ಚ ಮಲ್ಪೊಡು, ಜಾಸ್ತಿ ಬೆಚ್ಚ ಮಲ್ಪುಜಿ. ಒಂಚೂರು ಬೆಚ್ಚ ಮಲ್ತಂಡ ಒಂದು ಕಾಜಿ ಪೂರ ಅವಲೇ ಫಿಕ್ಸ್ ಆಪುಂಡು, ಬೇಗ ಕಟ್ಲಾಪುಜಿ, ಪಟ ಪಟ ತುಂಡುಲಾಪುಜಿ. ಒಂದೇನೋರ ಮಲ್ತೂಲೆ, ನಿಕ್ಲೆಗ್ ಈ ಟಿಪ್ಸ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಂಚ ಮಲ್ತಂಡ ಕಾಜಿನ ಮಸ್ತಿ ಸಮಯ ಯೂಸ್ ಮಲ್ಪೊಲಿ, ಪುಡೌಜಿ. ಆಜಿನೇತ ಟಿಪ್, ಚಾ ಚೌಲಿ ಆತಂಡು ಐಕೊಂಜಿ ಟಿಪ್ಸ್ ಪನ್ಪೆ. ಒಂದೇನು ಗ್ಯಾಸ್ ಮಿತ್ತು ದಾಲ ದಿಯರಿಜ್ಜಿ ಒಂಜಿ ನೀರು ಬೆಚ್ಚ ಮಲ್ಪಲೆ. ಒಂದು ಯಾನ್ ಪರ್ಪಿನ ನೀರು ಕೊದಿ ಬರೋಂದುಂಡು. I ತೋಲಾಯಿ ಗ್ಲಾಸನ್ ಮೆಲ್ಲ ಬುಡ್ಲೆ. ತೂಲೆ ಯಾನ್ ಬುಡೊಂದುಲ್ಲೆ, ದಾಲ ಮುರ್ಕುಜಿ. ಇಂಚ ಬುಡ್ಲೆ ಒಂಜಿ 5 ನಿಮಿಷ ಇಂಚೆನೆ ಉಪ್ಪಾಡು. ಚಾ ಐತಾತಿಗೆ ಬೆಚ್ಚ ಆಪುಂಡು. ಬೊಕ್ಕ ನಿಕುಲು ಪರೋಲಿ. ಪೂರ ಟಿಪ್ಸ್ನ್ಲ ಒರ ಟ್ರೈ ಮಲ್ತೂಲೆ. ಈ ವ್ಲೋಗು ನಾನು ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ ಪುರ್ಸೊತ್ ಮಲ್ತು. ಎನೆಕ್ ಮಸ್ತ್ thanks ಸೊಲ್ಮೆಲು.